Tiene mulut.
वाढिवा तापी गणपती
ಮಂತ್ರ ಪ್ರಚೋದಯಾತ್ ಮಂತ್ರ ರಾಜಾಯ ಸ್ವಾಹ ಮಂತ್ರ ರಾಜಾಯ ಮಂತ್ರ ರಾಜಾಯ ವಿಷ್ಮಹೇ ಮಹಾಮಂತ್ರಾಯ ಧೀಮಹಿ ಕಲಸವಾಡ ಸಾಮರಡಿ ಅಂತ ತರ್ಪಿರ್ದು ಹೊತ್ತನಾರಿ ಅಕ್ಷತೆ ಪೂರ್ಣಟಿ ಅಂತ ಬೇರೆ ಕರಟಿ ಅಂತ ಮಂತ್ರ ರಾಜಾಯ ವಿಷ್ಮಹೇ ಮಹಾಮಂತ್ರಾಯ ಹರಿ ಓಂ. ಇದು ಸಂಟನಡ್ಕ. ಸಂಟನಡ್ಕದಲ್ಲಿ ಇವತ್ತು ವಾರ್ಷಿಕ ನೇಮೋತ್ಸವ. ಈ ಸಂಟನಕ ಅನ್ನೋದು ಕೇರಳ ಮತ್ತು ಕರ್ನಾಟಕದ ಗಡಿಭಾಗದಲ್ಲಿರುವಂತಹ ಪ್ರದೇಶ. ಇದನ್ನು 800 ವರ್ಷಗಳ ಹಿಂದೆ ಜಾಯಿಲ ಮಾತೆ ಅನ್ನುವ ಮಾತೆಯವರಿಂದ ಈ ಜಡಧಾರಿ ಧೂಮಾವಧಿ ನಾಗ ಸಾನ್ನಿಧ್ಯಗಳು ಪ್ರತಿಷ್ಠಾಪನೆಗೊಂಡು ಸಾಧಾರಣ 800 ವರ್ಷಗಳಿಂದ ಆರಾಧನೆ ಮಾಡಿಕೊಂಡು ಕೆಲವು ಅಜೀರ್ಣ ಆಗಿದ್ದುಕೊಂಡು ಸಾಧಾರಣ 9 ವರ್ಷಗಳ ಹಿಂದೆ 10 ವರ್ಷಗಳ ಹಿಂದೆ ಊರವರ ಪರವೂರ ಸಹಕಾರದಿಂದ ಈ ಜಡಧಾರಿ ಧೂಮಾವಧಿ ಉಲ್ಲಾಕಲಾಗಿ ನಾಗ ಸಾನ್ನಿಧ್ಯಗಳು ಪುನಃ ಪ್ರತಿಷ್ಠಾಪನೆಗೊಂಡಿದೆ. ಇದು ಆಗುವುದಕ್ಕೆ ಬಹಳ ಹಿನ್ನೆಲೆ ಇದೆ. ಇಲ್ಲಿ ಇದು ಕೆಳಗೆ ಒಂದು ಈ ಇಲ್ಲಿಗೆ ನಾನು ಅನ್ನಿ ಪೂಜಾರಿ ಎಂಬರ ಮನೆಗೆ ಒಂದು ವಾಸ್ತವಕ್ಕೆ ಬಂದಿದ್ದೆ. ಆ ವಾಸ್ತವ ಬಂದವಾಗ ಪೂಜೆ ಪ್ರಾರಂಭ ಮಾಡಬೇಕಂತಂದರೆ ಅಗ್ನಿಗುಂಡಕ್ಕೆ ಅಗ್ನಿ ಹಚ್ಚಲಿ ಇದಾಗಲಿಲ್ಲ, ಉರಿಲ್ಲ. ಒಣಗಿದ ಕಟ್ಟಿಗೆ ಇತ್ತು, ಕರ್ಪೂರ ಚೆನ್ನಾಗಿ ಹಾಕಿದೆ. ಆದರೂ ಅದು ಒಣಗಿದ ಆದ ಕಾರಣ ನೋಡುವಾಗ ಇಲ್ಲಿ ಈ ಭೂಮಿಯಲ್ಲಿ ಅಗೋಚರವಾದಂಥ ಶಕ್ತಿಗಳು ನನಗೆ ಕಣ್ಣಿಗೆ ಕಂಡವು. ಅದನ್ನು ನಾನು ಅರಿತಂತಹ ಎಲ್ಲರನ್ನು ಕರೆದು ಆ ಹೋಮ ಆಗುವ ಸಂದರ್ಭದಲ್ಲಿ ಎಲ್ಲರನ್ನು ಕರೆದು ಇಲ್ಲಿ ವಿಶೇಷವಾದಂತಹ ಸಾನ್ನಿಧ್ಯಗಳು ನಮಗೆ ತಟಸ್ಥ ಕೊಡ್ತಿದೆ ಪೂಜೆಗೆ. ಅದೇ ಆಗಬಾರ್ದು. ಅದಕ್ಕೆ ನಾವೆಲ್ಲರೂ ಇದ್ದುಕೊಂಡು ಪ್ರಾರ್ಥನೆ ಮಾಡಿಕೊಂಡು ಮುಂದೆ ಪ್ರಾರ್ಥನೆ ಮಾಡಿದರೆ ಮಾತ್ರ ನಾನು ಇದಕ್ಕೆ ಪೂಜೆಗೆ ಪ್ರಾರಂಭ ಮಾಡಲಿಕ್ಕೆ ಸಾಧ್ಯ ಇದೆ, ಇಲ್ಲದ್ರೆ ಪೂಜೆ ಮಾಡಲಿಕ್ಕೆ ಆಗೋದಿಲ್ಲ ಅಂತ ಹೇಳಿದಾಗ ಎಲ್ಲ ಒಪ್ಪಿಕೊಂಡು ಅದಕ್ಕೆ ವಿಶೇಷವಾಗಿ ಅಲ್ಲಿ ಸಂಬಂಧಪಟ್ಟ ಪೂಜೆಗೆ ಬಂದವರೆಲ್ಲರೂ ಸೇರಿಕೊಂಡು ನಾವು ಅದನ್ನು ಮಾಡುವುದೇ ಸಿದ್ಧ, ಅದಕ್ಕೆ ಬೇಗ ಅಂತೇಳಿ ಚಿಂತನೆ ಎಲ್ಲ ಮಾಡಿದ ನಂತರ ಪ್ರಾರ್ಥನೆ ಮಾಡಿದ ನಂತರ ಹೋಮ ಚೆನ್ನಾಗಿ ನಡೆಯಿತು, ಪೂಜೆ ಪುರಸ್ಕಾರ ಆಯಿತು, ಗೃಹ ಪ್ರವೇಶ ಎಲ್ಲ ಚೆನ್ನಾಗಿ ನಡೆಯಿತು. ಅಟ್ಟನೇ ಆದಷ್ಟು ಬೇಗ ಜನ ಊರಿನವರು ಸೇರಿ ಊರ ಪರ ಊರ ಕುಟುಂಬಸ್ಥರೆಲ್ಲ ಸೇರಿ ಶೀಘ್ರದಲ್ಲಿ ಬಹಳ ಕಾರ್ಯಪ್ರವೃತ್ತರಾಗಿ 1-2 ವರ್ಷದೊಳಗೆ ಒಳ್ಳೆ ರೀತಿಯ ದೇಗುಲ ನಿರ್ಮಾಣ ಆಗಿ ದೈವದ ಪ್ರತಿಷ್ಠಾಪನೆ ಮಾಡಿದ್ದಾರೆ. ಇವತ್ತಿನ 9ನೇ ವರ್ಷ. ಇವತ್ತು ಇಲ್ಲಿವರೆಗೆ ತಂಬಿಲಗಳನ್ನು ಕಟ್ಟಿಕೊಂಡು ಇವತ್ತು ವಿಶೇಷವಾಗಿ ಇಲ್ಲೇ ಭಂಡಾರಗಳನ್ನೆಲ್ಲ ಮಾಡಿ ಸಂಟನಕ ಮಣ್ಣಲ್ಲಿ ನಿನ್ನೆಯಿಂದ ಸ್ಟಾರ್ಟ್ ಆಗಿದೆ. ಇವತ್ತು ಬೆಳಿಗ್ಗೆ ಗಣಪತಿ ಹೋಮ ಆದಿಲಿ ಮತ್ತು ಕಲಶಾಭಿಷೇಕ ಎಲ್ಲ ಮಾಡಿ ಮತ್ತು ಮಂತ್ರಗುಳಿಗನ ಪ್ರತಿಷ್ಠಾಪನೆ ಇದೆಲ್ಲ ಮಾಡಿಕೊಂಡು ಇವಾಗ ಇನ್ನು ರಾತ್ರಿ 1 ಗಂಟೆ ತನಕ ಜಡಧಾರಿ ನೇಮೋತ್ಸವ, ನಾಳೆ ಬೆಳಿಗ್ಗೆ ಧೂಮಾವಧಿ ನೇಮೋತ್ಸವ ನಡೆಯಲಿದೆ. ಇದೆಲ್ಲ ಊರ ಪರ ಊರ ಅದೇ ರೀತಿ ಕುಟುಂಬಸ್ಥರ ಎಲ್ಲರ ಸಹಕಾರದಿಂದ ಚೆನ್ನಾಗಿ ನಡ್ಕೊಂಡು ಹೋಗಿದೆ. ಇಲ್ಲಿ ವಿಶೇಷವಾಗಿ ಯಾವುದೇ ಕಷ್ಟಗಳು ಬಂದಾವಾಗ, ರೋಗ ರುಜಿನಗಳು ವ್ಯಾಧಿಗಳು ಬಂದಾವಾಗ ಇಲ್ಲಿ ಪ್ರಾರ್ಥನೆ ಮಾಡಿಕೊಂಡು ಬಂದಲ್ಲಿ ಚೆನ್ನಾಗಿ ಆ ದೇವರು ನಡೆಸ್ಕೊಂಡು ಬರ್ತಾರೆ. ಎಲ್ಲ ಊರಿಗೆ ಒಳ್ಳೆಯದಾಗಿದೆ. ಸಂತಾನ, ಲಗ್ನ, ಪ್ರತಿಯೊಂದು ಕಾರ್ಯಕ್ಷೇತ್ರಕ್ಕೆ ಆ ದೈವಗಳು ಪೂರ್ಣವಾಗಿ ಗ್ರಾಮಕ್ಕೆ ಒಳ್ಳೆ ರೀತಿಯ ಒಂದು ಬೆಳಕನ್ನು ಕೊಟ್ಟಿದೆ ಅನ್ನೋದಕ್ಕೆ ಎಲ್ಲರೂ ಈ ಊರಿನವರು, ಪರ ಊರಿನವರು, ಕುಟುಂಬಸ್ಥರೆಲ್ಲರೂ ಹರ್ಷವನ್ನು ವ್ಯಕ್ತಪಡ್ತಿದ್ದಾರೆ. वातापि गणपतिं भजेऽहं वातापि गणपतिं भजेऽहं वारणास्यं वरप्रदं श्रीवारणास्यं वरप्रदं श्रीवातापि गणपतिं भजे ग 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 रे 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 ग रे ग सा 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 रे ग रे रे ग ब ग ग ब रे ब सा रे ब ब ग रे सा रे वा तापि गणपतिं ni sa ni sa ni ni sa ni ri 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 ri
ಎನ್ನ ಪುದರ್ ಸಂಕಪ್ಪ ಸುವರ್ಣ ಬಾಡೂರು ಪಂದು 2001 ಇಸುವಿಡು ಮೂಲು ಕೈತಾಲ್ದ ಒಂಜಿ ಇಲ್ಲಾಲು ಇಲ್ಲೋಕ್ಕೆಲ್ಗೆ ಬಂದು ಕುಕ್ಕಾಜದ ತಂತಿರ್ಲು ಬತ್ತಿತ್ತೇರು ಆರೆಗೆ ಇಲ್ಲೋಕ್ಕೆಲ್ದ ಸಮಯ ದೀಪ ಬತ್ತಾವನಂಚಿನ ಸಂದರ್ಭಡು ದೀಪ ಬತ್ತಾಯರೆ ಆಯಿಸಿ ಪಂಡ ಅನ್ನ ಜ್ಞಾನ ಶಕ್ತಿ ತೆರೆಯೊಂಡೇರು ಮುಲ್ಪದ ಹೂವ ಒಂಜಿ ಶಕ್ತಿ ನೆಕ್ಕ ಅಡ್ಡ ಬರೊಂದುಂಡು ಬಂದು ಆ ಅಡ್ಡ ಬರ್ಪುನಂಚಿನ ವಿಷಯ ಹೋಗುನನ್ನದು ತೂದ ಜಡದಾರಿ ದೈವ ಅನ್ನೋದು ಆಂಡು ಅಪ್ಪ ಐಕ್ ಒಂಜಿ ಪ್ರಾರ್ಥನೆ ಮಂತ್ ತೀರ ಆಯ್ನಾತ್ ಬೇಕು ಎಂಕ್ಲ ನೆತ್ತ ಕೆಲಸ ಹೋಗಿ ಎಂಕ್ಲ ಕೈ ಪಾಡುವ ಬಂದು ಅಂಚ 2010 ಇಸುವಿಡು ಈ ಜಾಗದ ದೈವದ ಸಾನ್ನಿಧ್ಯ ಹೋಗುಂಡ ಐತ ಬಗ್ಗೆ ಪ್ರಶ್ನೆ ಚಿಂತನೆ ಮಂತದು ಎಂಕ್ಲ ಜತ್ತೊಂಡ ಪಂಡ 2010 ಇಸುವಿ ಜಾಯಿಲ ಮಾತೇನು ಪನ್ಪುನಾರು ಆಣಿದ ಕಾಲೋಡು 4 ಸ್ಥಾನನು ಉಂಡು ಮಲ್ತೇರು ಈ 4 ಸ್ಥಾನೋಡು ಉಜಾರು ಪನ್ಪುನ ಒಂಜಿ ಸ್ಥಾನ ಸಂಟನರ್ಕ ಪನ್ಪುನ 2ನೇ ಸ್ಥಾನ ಪಿಲಾವೂರು ಪನ್ಪುನ 3ನೇ ಸ್ಥಾನ ಮೂರಿಬೆಟ್ಟು ಪನ್ಪುನ 4ನೇ ಸ್ಥಾನ ಈ ವಿಷಯಡು ಎಂಕ್ಲ ಮುಲ್ಪ ಕೆಲಸ ಶುರು ಮಲ್ತದು ಭಾರಿ ಅನುಭವಗಳು ಮೂಲೆ ನಮ್ಮ ನೀರೇಕರೆಟ್ಟು ಮಾತ್ರ ಭಾರಿ ಅಲ್ಲೋಲ ಕಲ್ಲೋಲ ವಾ ಇಲ್ಲ ಅಲ್ಲ ಒಂಜಿ ಸುಖ ನನ್ಪುನ ಏರಿಯಾಗಳ ಇಜ್ಜಾಂಡು ಏಪಲ ಪೆಟ್ಟು ಏಪಲ ಗಲಾಟೆ ಇಂಚ ಮಾತ ಆವೊಂದಿತ್ತುಂಡು ಈ ಸಂಟನರ್ಕದ ಮಣ್ಣದ ಈ ಜಟದಾರಿನ ಬೊಕ್ಕ ಧೂಮಾವತಿ ಅಪ್ಪೆನ ಅಂಚೆನೆ ಉಲ್ಲಾಕ್ಲು ಉಲ್ಲಾಲ್ತಿ ಒಂಜಿ ಕಮ್ಮಿ ನಲ್ಪ ದೆಯ್ಯೋಲು ಅಂಚೆನೆ ನಾಗ ಸಾನ್ನಿಧ್ಯ ಈ ಬ್ರಹ್ಮ ಕಲಸದ ವಿಷಯಗಳ ಜತ್ರಿ ಪುನಗ ಮಾತೇರ್ನಲ್ಲ ಆ ಕಷ್ಟಲು ದೂರ ಒಂದು ಬತ್ತಂಡು ಅಂಚೆನೆ ಬ್ರಹ್ಮ ಕಲಶ 2013 ಇಸುವಿಡಾಂಡು 2013 ಇಸುವಿಡದ ಬೊಕ್ಕ ಮೂಲು ಪ್ರತಿ ಒರಿಯಲ್ಲ ಅಕ್ಲಕ್ಲೆನ ಮದಿಮೆಗೆ ಅವತ್ತಿನ ಒವ್ವೇ ಒಂಜಿ ವಿಷಯ ಕಾರ್ಯಕ್ರಮ ಜಪ್ಪನಂಚಿನ ಪೊರ್ತುಡು ಮೂಲು ಬತ್ತ ಕೈ ಮುಗಿದು ಪೋಣದಂಡ ಅವು ಒಂಜಿ ತಿಂಗಳು ತತ್ತನ 2 ತಿಂಗಳದ ಉಳ್ಳಾಯ್ಡು ನೆರವೇರಿಸಿದ ಬರ್ಪುನಂಚಿನ ಪದ್ಧತಿ ಯಾನು ನೆಕ್ಕ ಕೈಪಾಡುನಂಚಿನ ಸಂದರ್ಭಡು ಈ ಕಾರ್ಯಕ್ರಮ ಕೈಪಾಡುನಂಚಿನ ಸಂದರ್ಭಡು ಒಂಜಿ ಸಾಧಾರಣ ಮನುಷ್ಯ ಆದಿತ್ತೆ ಒಂಜಿ ನಮ್ಮ ಒಂಜಿ ಸಾಧಾರಣ ಮನುಷ್ಯ ಅಂಚಿನ ಪೊರ್ತುಡು ಮೂಲು ಕೈ ಪಾಡ್ದು ಇನಿ ಎಂಕ್ ಬೇತೆ ಬೇತೆ ಜಾಗೇಡು ಬೇತೆ ಬೇತೆ ಸಾನ್ನಿಧ್ಯೋಡು ಬೇತೆ ಬೇತೆ ಬ್ರಹ್ಮ ಕಲಶ ಮನ್ಪುನಂಚಿನ ಆ ಸೌಭಾಗ್ಯ ತಿಕ್ಕೋಡ್ನಾಂಡ ಎಂಕ್ ಮುಲ್ತ ಜಟದಾರಿ ಅಂಚನೆ ಮುಲ್ಪದ ಸರ್ವ ಶಕ್ತಿಗಳೇ ಕಾರಣ ನೇಡ್ದಾತ್ರ ಮಸ್ತ್ ಜನಕುಲೆಗೆ ಉಪಕಾರ ಆದುಂಡು ಅಂಚನೆ 2013 ಇಸುವಿಡು ಬ್ರಹ್ಮ ಕಲಶ ಕರೆಂಡು ಇನಿ 2022 ಇಸುವಿ ಇನಿಕ್ 9ನೇ ವರ್ಷ ಆಂಡು ಮೂಲು ನೆಕ್ ದುಂಬು ಭಂಡಾರ ಕೊಣತದು ನೇಮ ಕೊರ್ಪುಣೆ ಪಂದು ಮಾತೆರ್ಲ ಆಲೋಚನೆ ಮಂತಿತ್ತೇರು ಆಂಡ ಕೆಲವು ತೊಂದರೆ ಹತ್ರ ಅವು ಮಲ್ಪೇರಾಜಿ ನೆತ್ತ ಬರಿಟ್ ಕೈತಲ್ಡು ಇನಿ ಸಂಟನಡ್ಕ ಅಡ್ಕ ಅಂದು ಪನ್ಪುನ ಜಾಗೇಡು ಒಂಜಿ ಮಂತ್ರಗಳಿಗೆ ನೆಕ್ ಅಡ್ಡ ಬರೋಂದಿತ್ತುಂಡು ಐನು ಪ್ರಶ್ನೆ ಚಿಂತನೆ ಇಟ್ಟು ಕೇಳಿದನಾಗ ಒಂದು ದಾದ ನನಗೆ ಏನಾಗ ಈ ಸಂಟನಡ್ಕದ ಬಯಲಿಗೆ ಒಟ್ಟಿಗೂ ಅವು ಅಡ್ಡ ಬರೋದಿತ್ತು ಐತ ಕೆಲಸ ಎಂಕ್ಲ ಇಂಚಿಪ ಕೈಪಾಡ್ಯ ಆ ಕೈಪಾಡಿ ಹಿಡಿದ ಬೊಕ್ಕ ಪ್ರತಿ ಒಂಜಿ ಕೆಲಸ ಮುಲ್ಪ ಎಂಕ್ಲ ಎಣ್ಣಂದು ನಂಚಿನ ಕೆಲಸ ಒಂದುಂಡು ಎಂಕ್ಲ ಒಂಜರ ತಿಂಗಳಿಗೂ ದುಂಬು ಈ ಕೆಲಸ ಈ
ನೇಮದ ಬಗ್ಗೆ ಚಿಂತನೆ ಮಂತಿಜ ಅವು ಎಂಚನ ಆಟೋಮೆಟಿಕ್ ಆದ ಚಿಂತನೆ ಆಂಡ್ ಐದು ಬುಕ್ಕ ಎಂಕ್ಲ ಓಪನೈಟೆ ಪೋಯ ನೋಟಿಸ್ ಹಾಕಾಯ ಪ್ರತಿ ಒಂಜಿ ಕೆಲಸಲ ಎಂಕ್ಲ ಎಣ್ಣು ನಡೆದು 10 ಪಾಲು ದುಂಬೆ ಪೋಂದುಂಡು ಇನ್ನು ಎಂಕ್ಲ ಆ ಒಂಜಿ ಕುಸಿಟ್ಟು ಎಂಕ್ಲ ಮಾತ ಮುಳು ಸೇರ್ದುಲ್ಲ ಮಾತ ಮುರಣಿ 20ನೇ ತಾರೀಕಿದಾನಿ ಕುಂಟಾರ್ದ ತಂತ್ರಜ್ಞಾನ ಮುಖಾಂತರ ಗಣಹೋಮ ಅಂಚನೆ ಸತ್ಯನಾರಾಯಣ ಪೂಜೆ ಉಲ್ಲಾಕುಲು ಉಲ್ಲಾಲ್ತಿಗಳ ತಂಬಿಲ ಅಂಚನೆ ಕೈಲು ಕಡಪುನ ಕಾರ್ಯಕ್ರಮ ಒಂದು ಮಾತ ನಡತದು ನಿತ್ಯಲ ಇನಿ ಮುಟ್ಟಲ ರಾತ್ರಿ 7 ಗಂಟೆ ಹಿಡಿದು 9 ಗಂಟೆ ಭಜನೆ ಬೇತೆ ತಂಡಗಳು ಹಿಡಿದು ಭಜನೆ ನಡ್ತಂದು ಬತ್ತಂಡು ಮೂಲು ಅವೇ ಲೆಕ್ಕ ಇನಿ ಸಂಟನ ಅಡ್ಕಂದು ಅನ್ಪುಣ ಜಾಗೇಡು ಮಂತ್ರಗಳಿಗನ ಪ್ರತಿಷ್ಠೆಲ ಆಂಡು ಐದು ಬುಕ್ಕ ಇತ್ತ ಮೂಲು ನನ್ನ ಜಟದಾರಿ ದೈವದ ನೇಮನ್ನು ತೂಪುನೆಂಕ್ಲೆ ಭಾಗ್ಯ 1 ಗಂಟೆ ಹಿಡಿದು ಬುಕ್ಕ ಶುರು ಹಾಪುಂಡು ಅಂಚನೆ ಎಲ್ಲ ಕಾಂಡೆ 10 ಗಂಟೆಗೆ ಧೂಮಾವತಿ ಅಪ್ಪೆನ ನೇಮ ಆಯರುಂಡು ನೆಕ್ ಮಾತ ಊರ್ದಕ್ಲು ಅಂಚನೆ ಕುಟುಂಬದಕ್ಕಲು ಸಹಕಾರ ಕೊರ್ದು ಇನ್ನು ಹೆಚ್ಚಿನ ಸಂಖ್ಯೆಡು ಈ ದೈವಲು ಎಂಕ್ಲೆನ ಲೆತ್ತು ಕೂಟೊಂದುಲ್ಲೇರು ಇಂದು ಎಂಕ್ಲೆನ ಮಲ್ಲ ಭಾಗ್ಯಂದು ಪನೊಲಿ ಉಮೇಶ್ ಪೂಜಾರಿ ಬಲ್ಪ ಆದಮಂಡು ಕಡಬ ತಾಲೂಕದ ಬಲ್ಪ ಗ್ರಾಮಟು ವಾಸವಂದು ಎಣ್ಣ ಹಿರಿಯಗಲ್ನ ಮೂಲ ತರವಾಡು ಸಂಟನಡ್ಕ ಮಂಡತು ಎಂಕಲೆಗೆ 2009ನೇ ಇಸ್ವಿಗೆ ಏನು ಈ ಜಾಗೆಗೆ ಪಾದಸ್ಪರ್ಶ ಮಂತೆ ಅಂಡ ಆಕೆ ದುಂಬು ಎಂಕಲ ತರವಾಡೋಳು ಕುಟುಂಬವಳು ಗೊತ್ತಿಜ್ಜನ್ನು ಪ್ರಚಾರ ಗೊತ್ತಿಜ್ಜನ್ನು ಪೇಪರ್ಟ್ ಇಂಚನೆ ಜನಕ್ಕಲ್ನ ಬಾಯಿರ್ತಿ ಬಾಯಿಗೆ ಬತ್ತನ ಪ್ರಕಾರ ಎಂಕಲ ನಡುವಂತ ಬಣ್ಣಾಗ ಎಂಕಲ್ನವೇ ಮೂಲ ತರವಾಡು ಬಂದು ಸ್ಪಷ್ಟ ಅಂಡು 2009ನೇ ಇಸ್ವಿರ್ದು ಈಡೆ ಬಣ್ಣಾಗ ಮೂಲು ಊರುದಾಗಲೇ ಪ್ರಶ್ನೆ ದೀತು ಈ ಇಂದು ಕುಟುಂಬಕ್ಕೂ ಸಂಬಂಧಪಟ್ಟನೋ ಆ ಊರುಗಳ ಕುಟುಂಬಗಳ ರಡ್ಡುಗಳ ಸಂಬಂಧಪಟ್ಟನೋ ಬಂಡತು ಪ್ರಶ್ನಾ ಚಿಂತನೆ ತೆರೆದು ಬತ್ತಿತ್ತು ಆ ಪ್ರಕಾರ ಎಂಕಲ ಬತ್ತು ಸೇರುಂಡು ಅಪ್ಪಾಗ ಎಂಕಲ ಸೇರಿನಾಗ ಕನಿಷ್ಠ ಪಕ್ಷಟು ಜನ ಇತ್ತು ಕುಟುಂಬದಾಗಲಿ ಏರ್ಲೆಜ್ಜಾಂಡ್ರು ಸುಮಾರು 800 ವರ್ಷ ಇತಿಹಾಸ ಇತ್ತನ ಅಂಚಿನ ಈ ದೇವಸ್ಥಾನ ಅಲ್ಲ ಕುಟುಂಬ ಸಂತಾನ ಪೂರ ಹರಿಯತ್ತು ಕಡಿಮೆ ಆತ ಒಂತೆ ಜನ ಇತ್ತಿರತಿ ಆ ಬರ್ಪಣ ಪೊರ್ತುಡು ಒಂತೆ ಊರ್ದಾಗ್ಲ ಸಹಕಾರಟು ಪರ ಊರ್ದಾಗ್ಲ ಸಹಕಾರಟು ಈ ಕ್ಷೇತ್ರ ನಿರ್ಮಾಣ ಮಣ್ಪೇರ ಶುರು ಅಂತೇರು ಅಪ್ಪಾಗ ಆ ಪೊರ್ತುರು ಎಂಕಲ ಬಣ್ಣಾಗ ಸಾಧಾರಣ 2011ನೇ ಇಸ್ವೀಟ್ ಈ ಕೆಲಸ ಕಾರ್ಯಗಳಿಗೆ ಊರ ಜತ್ತಿತ್ತೇರು ಮುಳು ಎಂಕಲ್ಲ ವಾರಡೋರ ಇಡೇಗೆ ಕುಟುಂಬದಾಗಲಿ ಬತ್ತೊಂದಿತ್ತು ಬತ್ತದು ಎಲ್ಲಿಲ್ಲ ಶ್ರಮದಾನ ಅವು ಒಂದು ಎಲ್ಲೆಲ್ಲಿ ಕೆಲಸ ಹೋಗಿ ಎಂಕಲ ಸೇರೊಂದು ಅಪ್ಪ ಬರ್ಪಣ ಹುಡ್ತುಡು ಎಂಕಲೆಗೆ ಈ ಕುಟುಂಬದಾಗಲಿಗೆ ಇಡೀ ಬಣ್ಣಾಗ ಬಸ್ಸಿಗೆ ದುಡ್ಡಿಜ್ಜಾದನ ಪರಿಸ್ಥಿತಿ ಇತ್ತು ಆ ಟೈಮ್ ಬಿಟ್ಟು ಆತು ಬಡೆ ಬಸ್ತು ಏರಿಯಾಗ್ಲ ಇಂಪ್ರೂವ್ಮೆಂಟ್ ಇಜ್ಜಾಂಡು ಈ ಕುಟುಂಬದಾಗ ಹೆಚ್ಚಿನ ಜನಕ್ಕಳಿಗೆ ಬರೋ ಐಟುವರಿ ಉದಾಹರಣೆ ಉಂಡೆ ಏನಿಲ್ಲ ಏನು ಇಡೀ ಬಣ್ಣಾಗ ಏನು ಸುಮಾರು 32 ವರ್ಷ ಮರತ ಕೆಲಸಟು ಮಂತೊಂತಿತ್ತೆ ಆಂಡಲ್ಲ ಏನು ಉವೇ ಒಂಜಿ ಪ್ರಚಾರ ಇದ್ದಾಂಡು ಕೆಲಸ ಮಾಡ್ಬೇಕು ಎನ್ನ ಪಾಡುಗತ್ತದ ಅಲ್ಲ ಒಂದು ವಿಶೇಷ ಇದ್ದಾಂಡು ಆಂಡ ಏಪೋ 2013ನೇ ಇಸ್ವೀಟ್ ಈ ಎಂಕನ ದೈವಸ್ಥಾನ ಸಂಟನಡ್ಕ ದೈವಸ್ಥಾನ ಜಟದಾರಿ ಧೂಮಾವತಿ ಉಲ್ಲಾಗ್ಲುಲ್ಲಾಲ್ತಿ ನಾಗದೇವರು ಪೂರ ಪ್ರತಿಷ್ಠೆ ಆಯ್ನ ಮನತ್ತಾಣಿ ಹಿಡಿದು ಬುಕ್ಕ ಎಂಕಲ ಕುಟುಂಬದಕ್ಲ ಸ್ಟಾರೇ ಚೇಂಜ್ ಆನಂದು ಪಣೋಲಿ ಎಂಚಿನ ಅಂಡ ಎಂಕಲ ಪ್ರಚಾರ ಇದ್ದ ವ್ಯಕ್ತಿಲಿ ಪ್ರಚಾರ ಗೊತ್ತನ ಲೆಕ್ಕ ಆತನು ಅಪ್ಪಾಗ ಏಪೋ ಎಂಕಲ ಇಡೀ ಬಣ್ಣಗ ಬಸ್ಸಿಗೆ ದುಡ್ಡಿದ್ದೆ ಅಂತೇನೆ ಆ ಸ್ಥಿತಿ ಇತ್ತೋನೋ ಅವೇ ಈ 1 ವರ್ಷಟು 100 ಪಟ್ಟು ಎಂಕಲ ಇಂಪ್ರೂವ್ಮೆಂಟ್ ಆಯೋ ದೇವಸ್ಥಾನ ನೋಡು ಮೂಳು ಕೆಲಸ ಮಾಡ್ತಾನೆ ಫಲ ಒಂದು ಎಂಕಲೆ ಪಣೋಲಿ 5 ಬುಕ್ಕ ಬ್ರಹ್ಮಕಲಸ ಆಯ್ನ ಬುಕ್ಕ 1 ವರ್ಷನೇ ಮುಟ್ಟಲ ಎಂಕ್ಲ ನೇಮನೇರಿ ಕುರ್ರಾಜಿ ಅಂಡ ಬಾಡೂರು ಅನ್ಪುನ ಜಾಗ ಇರ್ತು ಬತ್ತದು
ಭಂಡಾರ ಕೊಣದು ಒತ್ತಮುಲು ಬ್ರಹ್ಮಕಲಶ ಆಯ್ನ ಹಿಡಿದು ಬುಕ್ಕ ನೇಮ ಕೊಡ್ತನು ಐದು ಬುಕ್ಕ ಈ ಒರ್ಮಣ ವರ್ಷ ಮುಟ್ಟಾಲ ಎಂಕಲಿಗೆ ನೇಮ ಕೊರಿಯರ ಆಯ್ಜು ಅಂಡ ಪ್ರಶ್ನೆ ಚಿಂತನೆ ತೆರಿದು ಒತ್ತನ ಹೇಳ್ಕೊಂಡು ಮೂಳೆ ಭಂಡಾರ ಓಡು ಈ ದೆಯ್ಯೋಗು ಮೂಳೆ ಭಂಡಾರ ನಿರ್ಮಾಣ ಅಂತದ್ದು ನಿಗಲು ನೇಮ ಕೊರಡು ರಡ್ರಾಡು ಸರ್ತಿ ಪ್ರಶ್ನಾ ಚಿಂತನೆ ತೆರಿದು ಬತ್ತನು ಆ ಪ್ರಕಾರ ಈ ವರ್ಷ ಅನಿರೀಕ್ಷಿತ ಆಯ್ತು ಒಂಜಿ ರಡ್ಡು ಮೂಜಿ ತಿಂಗಳು ದುಂಬು ಪ್ರಶ್ನಾ ಚಿಂತನೆ ಮೂಲ ಆನಾಗ ಇಂಚೆಂಚ ಆವೋಡು ಒಂದು ಹೋಜಿನು ಅವಾಗ ಏಪ ದಾಣೆದಾಯ್ತ ಒಂದು ಇನ್ನ ಬಗ್ಗೆ ಎಂಕಲ ವಿಮರ್ಶೆ ಮಂತಿಜ ಕೂಡಲೇ ದಾಲ ತೊಂದರೆ ಇದ್ದಿ ನಿಗ್ಲಿ ಜತ್ತು ಬೋಣಂದ ಆ ಕೆಲಸ ಆಯ್ನದ ಶೀಘ್ರತೆ ಹಾಪುಣ ಅಂದು ಪ್ರಶ್ನಾ ಚಿಂತನೆ ತೆರಿದು ಬತ್ತನು ಖಾಲಿ ಒಂಜರೆ ರಡ್ಡು ತಿಂಗಳು ತವಲೈ ಭಂಡಾರ ಇಲ್ಲುತ್ತ ನಿರ್ಮಾಣ ಮಂತ ಬುಕ್ಕ ನೇಮ ಜಟದಾರಿಗೆ ಮೈ ಮೇಲ ಧೂಮಾವತಿಗೆ ನೇಮಲ ವಿಶೇಷ ಆತು ಒಂಜಿ ಕುಟುಂಬದ ಮಂತ್ರವಾದಿನಗಳು ರಡ್ಡು ಜನ ಇತ್ತೇರು ಎಂಕಲ ಕುಟುಂಬಟು ಅಗಲು ಆರಾಧನೆ ಮಂತ್ರ ಬತ್ತನಂಚಿನ ಮಂತ್ರವಾದಿಗಳಿಗೆ ಐನ ಭಾರಿ ಬಾಧಕ ಆತು ಓದಿದ್ದು ಗೊತ್ತಿಲ್ಲ ಆ ಕಟ್ಟೆನ ಏಪಣಿಗಳು ನಿರ್ಮಾಣ ಮಾತ್ರ ಆಣಿ ಕುಟುಂಬದಾಗಲೇಗ್ಲ ಈಗಲೇ ಮಾಂತ ಕೆಲಸಗಳ ನಿರ್ವಿಘ್ನ ಆತು ಓಲ ಎಡೆಟ್ಟು ತೊಂದರೆ ಒಂದು ಪನ್ಪುಣ ವಿಷಯ ಎಲ್ಲ ತೆರಿದು ಬತ್ತುಂಡು ಆ ಮಂತ್ರವಾದಿಗಳಿಗನ ಕಟ್ಟೆದ ಕೆಲಸ ಏಪ ಶುರು ಮಾಂತವನು ಆಣಿ ಇರ್ತು ಮಣತ್ತಾನಿ ಇರ್ದು ಬುಕ್ಕ ಪ್ರತಿಯೊಂದು ಕೆಲಸ ಅಲ್ಲ ಎಂಕಲ 100 ರೂಪಾಯಿ ನಿರೀಕ್ಷೆ ಮಾತನಾಡಿ 1000 ರೂಪಾಯಿ ಬತ್ತನು 1000 ರೂಪಾಯಿ ಬತ್ತನ ನಿರೀಕ್ಷೆ ಮಾತನಾಡಿ 1,00,000 ರೂಪಾಯಿ ಬತ್ತಿಪ್ಪು ಅಂಡ ದುಡ್ಡುದ ವಿಚಾರಟು ಎಂಕಲ ದಿಂಜ ದುಡ್ಡು ಪಾಡೋಡು ಆಗುಂದು ಎಂಕಲ ನಿರೀಕ್ಷೆ ಮಂತಿತ್ತು ಅಂಡ ಭಾರಿ ಕಷ್ಟ ಆಗುಂದು ಅಂಡ ಮುಲ್ಪತ ದೆಯ್ಯತ ಒಂಜಿ ಸ್ಪಷ್ಟನ ದಾಯ್ತ ಎಂಕಲ ತೆರಿಯಂದು ಎಂಕಲ ಓಳು ಪೋಯಿನಲ್ಲ ಬತ್ತನಲ್ಲ ಎಂಕಲ ನಿರೀಕ್ಷೆಕ್ಲ ಮಿತ್ತಿತ್ತು ಎಂಕಲಿಗೆ ದುಡ್ಡು ಬತ್ತನು ಅಂಚನೆ ಭಂಡಾರ ನಿರ್ಮಾಣ ಮಾಡ್ಬೇರ ಎಂಕಲ್ನ ಕುಟುಂಬದಾಗಲಿ ಒಂಜಿ ವಾಟ್ಸಪ್ ಗ್ರೂಪ್ ಒಂಜಿ ದಿನ ಪಾಟ್ನಾತಿ ಇಂಚೆ ಭಂಡಾರ ನಿರ್ಮಾಣ ಮಾಡ್ಬೋದು ಒಂಜಿ ಬಂಗಾರ ಬದ್ದೆಗೆ ಒಂತೆ ದುಡ್ಡು ಆಗುಂಡು ಖಾಲಿ 24 ಗಂಟೆ ತೊಲೆ ಆ ಕುಟುಂಬದಾಗಲು ಐಕೈಕಿ ಬೋರ್ಡೈನ ಓವ ವಸ್ತುలుಂಡು ಒಟ್ಟು ಬೊಕ್ಕ ವಜ್ರಮಾಲೆ ಬೊಕ್ಕ ದೀವಟಿಗೆ ಇರ್ತು ಬತ್ತನ ಪ್ರತಿಯೊಂದು ವಸ್ತುಲ್ಲ ಸ್ಪಾನ್ಸರ್ ಲೆಕ್ಕ ಕೊಟ್ಟು ಎಂಕಲಿಗೆ 24 ಗಂಟೆ ಎಂಕಲಿಗೆ ಮಾತ ವ್ಯವಸ್ಥೆ ಮಂತು ಕೊಡ್ತೀರಿ ಅಂಚನೆ ಇನಿ ನಡಪುಣಂಚಿನ ಜಟದಾರಿ ದೆಯ್ಯದ ಮಹಿಮೆ ಒಂಜರೆ ಗಂಟೆ ಇರ್ದುಕ್ಕ ಶುರು ಹಾಕೊಂಡು ಅಂಚನೆ ಪುಲ್ಯ ಕಾಂಡ 5 ಗಂಟೆ ಅನಕ ಮೂಲ್ಯ ಪ್ರಸಾದ ಹಾಪುಂಡು ಬೊಕ್ಕ 9 ಗಂಟೆಗೆ ಧೂಮಾವತಿ ಅಪ್ಪೆನ ಭಂಡಾರ ಜತ್ತದು 12 ಗಂಟೆ ತಗುಲೈ ಮಧ್ಯಾಹ್ನಗೆ ಧೂಮಾವತಿ ಅಪ್ಪೆನಾಲ ನೇಮೋತ್ಸವ ಆಯರ ಉಂಡು ಅಂಚನೆ ಮಧ್ಯಾಹ್ನ 1 ಗಂಟೆಗೆ ಮಾತ ಭಕ್ತರಿಗಳ ಪ್ರಸಾದ ಭೋಜನ ಮಂತದ್ದು ಪ್ರತಿಯೊರಿಲ ಬತ್ತದು ಮೂಳು ಅನ್ನ ಪ್ರಸಾದ ಸ್ವೀಕಾರ ಮಂತದ್ದು ಪೊರ್ಲುಟು ಈ ಕಾರ್ಯಕ್ರಮ ಅಂತ ನಡಪಾರನಿಗಳ ಮಾತಿರ್ನವಳ ಸಹಕಾರ ಬೋಡುವಂಡದು ಏನು ಕೇಳು
సరి మగరి కరాంబుజ భాష బీజాపూరం ರಾಜೆ ಮುಲ್ಪ ಫಸ್ಟಿಗೆ ಪ್ರತಿಷ್ಠಾಪನ ಬರ್ತಡೆ ಏನು ತಂತಿನೊತ್ತಿಗಿತ್ತು ಆ ಇಲ್ಲೋಕೆಲಾಪನ ಬರ್ತದೆ ಆರ್ನೊತ್ತಿಗೆ ಗಂಗ ಬತ್ತಿತ್ತೆ ಅಲ್ಪ ಒಂಜಿ ನಡತನಂಚಿನ ಒಂಜಿ ಸನ್ನಿವೇಶ ಬಂಡ ಭಾರಿ ರೋಮಾಂಚನಕರ అయిన ಸನ್ನಿವೇಶ ಇಂಕ್ಲ ಆ ದೀಪ ಪತ್ತವಣ ಬರ್ತುಡು ಸುಮಾರು ಸಲ ದೀಪ ಪತ್ತ ಎಂಚಿಂಚೆ ದೀಪ ಪತ್ತಂಡಲ ಅಲ್ಪ ಪತ್ತವಣಂಚಿನ ದೀಪ ಪತ್ತಜಿ ಅಪ್ಪಗ ದಾಯದ ವಿಷಯ ಅಂತೂನಾಗ ಈ ಕ್ಷೇತ್ರ ಮಣ್ಣದಡಿಟ್ಟು ಮಲ್ಲ ಮೂರ್ತಿಗಳು ಮಂದ ಮಣ್ಣದಡಿಟ್ಟು ನನ್ಬಣ ವಿಷಯ ಇಂಕ್ಲೆ ತೆರಿಂಡು ಅಪ್ಪಗನೆ ತಂತ್ರಿ ಮಾತ ಊರ್ದ ಜನಕ್ಕುಳೇನು ಸೇರ್ಸದು ಒಂಜಿ ಪ್ರಾರ್ಥನೆ ಮಲ್ತೇರು ಇಂದಿರ್ದು 15 ದಿನ ತೊಳಾಯಿಡು ಮೂಲು ಅಷ್ಟಮಂಗಲ ಚಿಂತನೆ ಮಲ್ತದು ನೆಕ್ಕು ಬೋಡಾಯಿನ ಪರಿಹಾರಗಳು ಇಂಕ್ಲು ಮಲ್ಪು ನನ್ಬಣ ರೀತಿಡು ಪ್ರಾರ್ಥನೆ ಮಲ್ತೊಳ್ಳೇರು ಐದು ದುಃಖ ಮಲ್ಪನಂಚಿನ ಕಾರ್ಯ ಹೋಗೋ ರೀತಿಯ ತೊಂದರೆ ಒಂದನೆ ಎಡ್ಡೆ ರೀತಿಡು ನಡತು ಬತ್ತನು ಅಲ್ಪರ್ದು ಶುರುವಾಯಿನಂಚಿನ ಕೆಲವು ಆತು ಅನಿರೀಕ್ಷಿತ ಪ್ರಾರ್ಥನೆಗಳು ಸುಮಾರಾತು ಮೂಲು ನಡತೊಂದುಂಡು ಪ್ರತಿ ಸಂಕ್ರಮಣದನಿ ಬಯ್ಯಡು ಭಜನಾ ಕಾರ್ಯಕ್ರಮ ಉಂಡು ಪ್ರತಿ ಸಂಕ್ರಮಣದನಿ ವಿಶೇಷವಾದ ಭಜನೆ ದಂಡ ಮೂಲು ಕೆಲವಾತು ಪ್ರಾರ್ಥನೆಗಳು ನಡಪುಂಡು ಈ ಬಂಗಾರ ತೋಜನ ಆನಂದಿತ್ತನಲ್ಲ ಮೂಲು ಬತ್ತದು ಪ್ರಾರ್ಥನೆ ತನ್ನ ಮೂಲು ಬರೋದು ಜಕ್ಲೆ ಅವಳು ಪ್ರಾರ್ಥನೆ ಮಾಡ್ತಂದಿತ್ತಂಡ ಕೇವಲ ಒಂಜಿ 200 ರೂಪಾಯಿದ ಖರ್ಚಿಡು ಆ ಪ್ರಾರ್ಥನೆ ದೇವರ ನನಗೆ ಸಂದುಂಡು ಅವಾಗಲ ನಾನು ನಡತದಲ್ಲ ಬರ್ಪುಂಡು ಅಂಚಿನ ಸುಮಾರಾತು ಸನ್ನಿವೇಶಗಳು ಮೂಲು ನಡತೊಂದುಂಡು ಯಾವ ಬುಕ್ಕ ನನ್ನ ಇನೀತೆ ಕರಿನ 1 ವರ್ಷದಿಂದ ನಮಕ್ ಬಂಡಾರ ಇಜ್ಜಂದ ನಡೆದವರ ಪ್ರತಿ ವರ್ಷ ನೇಮ ಕೊರಿಯರ ಒಂದು ಇಜ್ಜಾಂಡು ನಮ್ಮ ಒಂದು ತಂಬಿಲ ಮಾತ್ರ ಕೊರೊಂದಿತ್ತ ಈ ವರ್ಷ ಮಾತೆರ್ನ ಊರು ದಕ್ಕಲ್ನವಳ ಕುಟುಂಬ ದಕ್ಕಲ್ನವಳ ಆಸೆದಂಚೆನೆ ದೈವಗ್ ಬೋಡೈನ ಬಂಡಾರಗಳನ್ನು ಮಲ್ತೊಂದು ಈ ರೀತಿದ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತದ ಇನಿ ರಾತ್ರಿ ಜಡದಾರಿ ದೈವದ ಬಂಡಾರ ಜತ್ತದು ಪುಲ್ಯಕಲಗ ನೇಮಸಾಯರುಂಡು ಅವಿಡ್ದು ಬುಕ್ಕ ಎಲ್ಲ ಬಲ್ಪುಗು ಧೂಮಾವತಿ ದೈವದ ಬಂಡಾರ ಜತ್ತದು ಎಲ್ಲ ಮಧ್ಯಾಹ್ನಗ ಧೂಮಾವತಿ ದೈವದ ನೇಮಸೊಲಾಯರುಂಡು ರಡ್ಡು ಇನಿ ರಾತ್ರಿಯೆಲ್ಲ ಎಲ್ಲ ಮಧ್ಯಾಹ್ನಗಳ ಬಾರಿ ವಿಜೃಂಭಣೆದ ರೀತಿಡು ಅನ್ನ ಸಂತರ್ಪಣಾ ಕಾರ್ಯಕ್ರಮ ನಡಪೆರುಂಡು ಅವತ್ತಂದೆ ಮುಲ್ಪಂಜಿ ಯುವಕ ಸಂಘದಂದು ಉಂಡು ಜಟದಾರಿ ಧೂಮಾವತಿ ಯುವಕ ಸಂಘ ಸಂಟ ನಡ್ಕೊಂದು ಈ ಯುವಕ ಸಂಘದಾಗಲು ಭಾರಿ ಅತಿ ಶ್ರಮದಾನದ ಕೆಲಸಗಳೆಲ್ಲ ಸುಮಾರು ದಿನ ಹೊಡೆದಿಂಚ ಮಲ್ತೊಂದು ಅವೇ ತೊಟ್ಟಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೋರ್ಡು ಅನ್ಪುಣ ಉದ್ದೇಶ ಕುಡ್ಲದ ನಮ್ಮ ಕುಡ್ಲ ಪನ್ಪುಣ ನಾಟಕ ದಂಡದಕ್ಲೆತ್ತದು ಪರಕ್ಕೆ ಪೂವಕ್ಕೆ ಪನ್ಪುಣ ತುಳು ಆಸೆ ನಾಟಕಗಳ ಆಯೋಜನೆ ಮಾಡ್ತಿದ್ದಾರೆ ಅವೇ ತೊಟ್ಟಿಗೆ ಮುಲ್ಪದ ಊರ್ದ ಕಲಾವಿದರನ್ನ ಕಾರ್ಯಕ್ರಮ ನಡಪೆರುಂಡು ಈ ಮಾತ ಕಾರ್ಯಕ್ರಮ ಈ ಒಂದು ಹಳ್ಳಿ ಪ್ರದೇಶ ಆಪಣೆದಂಡ ಭಾರಿ ವಿಶೇಷಂದೇ ತೋಜುಂಡು.
Yeah.
वातापि गणपतिं भजेऽहं
ಶ್ರೀ ಕಾಳಿಕಾಂಬ ಆಂಜನೇಯ ಕ್ಷೇತ್ರದಲ್ಲಿ ನೋಡುವ ಇಂದೇ ಪಟ್ಟಣ ಪದಾಧಿಕಾರಿ ಬರಿಯಾಗಿ ಕರ್ನಾಟಕ ಭೂಮಾವತಿ ದೇವಸ್ಥಾನಗಳು ಬಂಡಾರ ಬಗ್ಗೆ 13 ತಾರೀಕು ರಾಣಿ ಶ್ರೀದೇವರು ಭೂಮಾವತಿ ದೇವರ ಧರ್ಮದ ಮನಸ್ಸುಗಳು ಬರುತ್ತೇವೆ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಈ ಕಾರ್ಯಕ್ರಮವು ಭಾಗವಹಿಸಿದರು.
ಭಜನೆಯ ಪ್ರಸಾದವನ್ನು ಇಲ್ಲಿ ವಿತರಿಸಿದ್ದಾರೆ. ಎಲ್ಲರ ಪ್ರಸಾದವನ್ನು ಸ್ವೀಕರಿಸಿಕೊಂಡು ಅನ್ನ ಜೊತೆಗೆ ಹೋಗಿ
Selesai? Mulai bayar dulu.
ಸೆಂಟ್ರದ ಪೂನು ಮಿಟ್ಟು ತಿಕ್ಕವದೆ ಬಂಡದು ಸೆಂಟ್ರದ ಪೂನು
Puro dette gjelder bare noe ting.
ri
Sariga sa,
ri ga sa pa ni sa pa sa ri ga sa sa ri ga ma ni sa ga ma ni sa ni ri ga ma ni sa ga ma ni sa ni ma ni sa ri ga ni sa ni ma ni sa ni ma ri ga ma ni sa ri ga sa ri ga sa ri ga sa ma ni sa ma ni sa ma ni sa pa sa ri ga sa ri ga sa ri ga sa sa ri ga sa ri ga sa pa ni sa pa sa ri ga sa ri ga sa sa ri ga sa pa ni sa pa sa ri ga sa ga ni sa ni ma ni sa ni ma ga sa ni ma ga ma ni sa ni ma ni sa ni ma ga ma ni ma ga ni ga ga ni sa ni ma ni sa ni ma ga sa ni ga ma ni sa.
ಪ್ರತಿಷ್ಠಾಪನೆ ಪರಣ ಅವರಿಗೆ ದುಂಬುರದ ಭವಿಷ್ಯದ ಆರಾಧನೆ ಗಣೇಶಾಷ್ಟಮಿ ಸಂಟನಕದ ಮಂಡನೆ ಹಾದಿವನಿಗೆ ಮಾಣಿಕ್ಯಾದವನಿಗೆ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ನಿರ್ಣಯ ಮಾಡುವ ಮತ್ತು ಸಂಕಲ್ಪ ಈ ಮಂಡಳಿ ಈ ಸ್ಥಳದ ಕಾರ್ಯ ಪ್ರತಿಕಾರ್ಯ ಆ ಮಂತ್ರಗಳಿಗೆ ಪೂರ್ಣವಾದ ಇಷ್ಟಾರ್ಥ ಭೂಮಿದಾರಿ ಡಾಕ್ಟ್ರೆ ಕೊರಪುರಿ ಪ್ರಸಾದ ಶಿಲ್ಪಿಲ ಕುಟುಂಬದ दोन लागले त्यांची बोले म्हणून ಸುಮಾರು ಬೊಂಡ ಬರ್ತೀನಿ ಕೇಕದ ಐದು ಇದ್ದೀನಿ